ಹಾಯ್ ಫ್ರೆಂಡ್ಸ್, ಇನಿಯಂಕುಲು ಮಲೈ ಚಿಕನ್ ಎಂಚ ಮಲ್ಪುನ್ ಪಂತೂಕ ಮಸ್ತ್ ಈಸಿ ಆದ ಬೇಗ ಮಲ್ಪರೆಗ್ ತೋಪಾವೇನ ಅಂಚನೆ ನಿಗಲಿಗೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ. ಚಿಕನ್ ಮಲೈ ಮಲ್ಪರೆಗೆ ಯಾನು 1 kg ದಾತು ಚಿಕನ್ಗೆ ತಂದೆ ಮೀಡಿಯಮ್ ಸೈಜ್ದ ಪೀಸ್ ಮಲ್ತಂಡಲ್ಲ ಉಂಡು ಮೂಜಿ ನೀರುಳ್ಳಿನ ಈ ಥರ ಕಟ್ ಮಲ್ದಿದ್ದೆ ಬೊಕ್ಕ ಒಂಜಿ 10 ಕಾಯಿ ಮುಂಚಿ 15 ಬಾದಾಮಿ 15 ಪಿಸ್ತಾ ಅಂಚನೆ 15 ಕ್ಯಾಶ್ಯೂ 1 ಗಂಟೆ ದಾತು ಪೊರ್ತು ಯಾನ ಬೆಚ್ಚ ನೀರುಡು ಎಡ್ಡೆ ಮಲ್ತು ನೆನೆ ಪರದಿತ್ತಿತ್ತೆ ಒಂತೆ ನೀರುಡು ನೆನೆ ಪರದಿಂದ ಪೂರ ಡ್ರೈ ಫ್ರೂಟ್ಸ್ಲ ಒಂತೆ ಸ್ಮೂತ್ ಆಪುಂಡು ಅಂಚನೆ ಪೇಸ್ಟ್ಲ ಒಂತೆ ಜಾಸ್ತಿ ತಿನ್ಕೊಡು ಅಂಚಾದ ಅವಗೋಸ್ಕರ ಯಾನ ಒಂದೆನ ನೀರುಡು ಒಂತೆ ಪೊರ್ತು ನೆನೆ ಪರದಿಯೆ. 2 ಇಂಚಿದಾತು ಚೆಕ್ಕೆಗೆ ತಂದೆ ಎಡ್ಮ ಲವಂಗ ಅಂಚನೆ ಮೂಜಿ ಏಲಕ್ಕಿ ಒಂತೆ ಕಸ್ತೂರಿ ಮೇಥಿ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ಪೌಡರ್ ಅರ್ಧ ಟೀ ಸ್ಪೂನ್ ದಾತು ಪೆಪ್ಪರ್ ಪೌಡರ್ 1 ಟೀ ಸ್ಪೂನ್ ದಾತು ಗರಂ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್ ದಾತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಕಾಯರೆಗೆ ಎಣ್ಣೆ ಅಂಚನೆ ಒಂತೆ ಬಟರ್ಗೆ ತಂದೆ ಅಂಚನೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಒಂತೆ ಫ್ರೆಶ್ ಕ್ರೀಮ್ಲ ಬೋಡ ಹಾಕೊಂಡು ಅಂಚ ಯಾನ ಅಮೂಲ್ದಾಗೆಲ್ಲ ಗೆತ್ತೊಂದೆ ಮಸ್ತ್ ಬೇತೆ ಬೇತೆ ಕಂಪೆನಿದಾಗೆಲ್ಲ ಬರ್ಪುಂಡು ಓಲ ಗೆತ್ತೊನಲ್ಲಿ ಒಂದು ಇಡೀ ಪ್ಯಾಕೆಟ್ ಯೂಸ್ ಮಲ್ಪೊಡು ಪಂಡಾಲ ಇಚ್ಚಿ ನೆಟ್ ಅರ್ಧ ಯೂಸ್ ಮಲ್ತಂಡ ಉಂಡು ಒಂಜಿ ಮಿಕ್ಸಿ ಜಾರ್ಗೆ ತಂದು ಐಕ್ ಕಟ್ ಮಲ್ದಿತ್ತಿನ ನೀರುಳ್ಳಿನ ಪಾಡೊಂದುಲ್ಲೆ ಅಂಚನೆ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ಒಂದೇನು ಶೋಕು ಮಲ್ತಿದ್ದೆ ಪೇಸ್ಟ್ ಮಲ್ತದ ಕಡೆದ ಪಸರ್ಪೆ ಯಾನು ನೀರುಳ್ಳಿ ಬಗ್ಗೆ ಕಾಯಿ ಮುಂಚಿನ ಕಡೆದ ಪಸರ್ಪೆ ತುಲೆ ಈ ಥರ ಪೇಸ್ಟ್ ಅವಡಿ ಈ ಥರ ಪೇಸ್ಟ್ ಅಂಡ ಉಂಡು ಬಾದಾಮಿ ಪಿಸ್ತಾ ಅಂಚನೆ ಕ್ಯಾಶ್ಯೂ ಒಂದೆನ ನೆನೆ ಪರದಿಟ್ಟಿತ್ತೆ ಒಂದೆಂದೈತೆ ಒಂದು ಮಿಕ್ಸಿ ಜಾರು ಪಾಡ್ದು ಒಂದೆತ್ತಲ ಕರೆಕ್ಟ್ ಅದು ಪೇಸ್ಟ್ ಮಲ್ತು ಪಸರ್ಪೆ ನೀರು ಪೂರ ಪಾಡ್ರೆ ಬಲ್ಲಿ ಕರೆಕ್ಟ್ ಅದು ಪೇಸ್ಟ್ ಮಲ್ತು ಪಸರ್ಪೆ ಯಾನ ನಾನು ಪೇಸ್ಟ್ ಮಲ್ತದ ಕಡೆದು ಪಸತ್ತೆ ತುಲೆ ಈ ಥರ ಪೇಸ್ಟ್ ಅಂಡ ಉಂಡು ಒಂದು ನೆನೆ ಪರೆ ತೀತಿತ್ತು ನೆಟ್ ನೀರಿನ ಅಂಶ ಉಪ್ಪುಂಡು ಅಂಚದು ಡ್ರೈ ಆದೆ ನೀರು ಪಾಡಂದೇ ಕಡೆದು ಪಸತ್ತೆ ಒಂಜಿ ಬಾಜು ನಾನು ಬೆಚ್ಚ ಹೊರದಿತ್ತೆ ಅವು ಬೆಚ್ಚ ಆತಂಡು ಯಾನೇಕ್ ಒಂತೆ ಎಣ್ಣೆ ಪಾಡುವೆ ಎಣ್ಣೆ ಪಾಡ್ದಾಯಿನೆ ಐಕ್ ಬಟರ್ ಪಾಡುವೆ ಮೂಜಿ ತುಂಡು ಆತು ಬಟರ್ ಲ್ಯಾನ್ ಪಾಡೊಂದುಲ್ಲೆ ಒಂದು ಕರೆಕ್ಟ್ ಅದು ಎಣ್ಣೆ ದೊಟ್ಟಿಗೆ ಮೆಲ್ಟ್ ಆವಾಡು ಬಟರ್ ಎಣ್ಣೆಲ್ಲ ಅದಾಗ ಕರೆಕ್ಟ್ ಅದು ಬೆಚ್ಚ ಹಾಕೊಂಡು ಬಟರ್ ಮೆಲ್ಟ್ ಆಯ್ಬಕ್ಕ ಯಾನು ಗೆತ್ತಿತ್ತಿನಂಚಿನ ಏಲಕ್ಕಿ ಲವಂಗ ಬಕ್ಕ ಚೆಕ್ಕೆಲ್ಲ ಪಾಡುವೆನಕ್ಕೆ ಒಂತೆ ಬೆಚ್ಚ ಆವಾಡವು ಬೆಚ್ಚ ಆದ ಐತ ಪರಿಮಳ ಬರ್ರೆ ಸ್ಟಾರ್ಟ್ ಆವಾಡು ಅದ ಮುಟ್ಟ ಫ್ರೈ ಮಲ್ಪುದ ಇವಾಗ ಯಾನು ಗೆತ್ತಿತ್ತಿನ ಚಿಕನ್ಲ ಪಾಡೊಂದುಲ್ಲ ನೆಕ್ಸ್ಟ್ ಪಾಡ್ದಾಯಿನೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ಲಾನ ಪಾಡು ಇತ್ತೇನೆ ಅಂಚನೆ ಕಡೆದಿಟ್ಟಿನ ಕಾಯಿ ಮುಂಚಿಬೇಕ ನೀರುಳ್ಳಿದ ಪೇಸ್ಟ್ಲಾನ ಪಾಡುವೆ ಒಂತೆ ಪೇಸ್ಟ್ ಒರಿದುಂಡು ಐಕ್ಕೆ ಅರ್ಧ ಕಪ್ಪದಾತು ನೀರು ಪಾಡ್ದು ಒಂತೆ ದೆಕ್ಕದು ಅವೇ ನೀರು ಪಾಡೊಂದಿರಲಿ ಜಾಸ್ತಿ ನೀರು ಪಾಡೋದು ತಂದು ಇಜ್ಜೆ ಆಯ್ತು ಬೊಕ್ಕ ರುಚಿಗೆ ಬೋಡಾಯಿನಾತು ಒಂತೆ ಉಪ್ಪು ಪಾಡುವೆ ಬೊಕ್ಕ ಅದು ಮಿಕ್ಸ್ ಮಲ್ಪೆ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ತಾ ಇವಾಗ ಒಂಜಿ 5 ನಿಮಿಷ ಇಂಚನೆ ಮೀಡಿಯಮ್ ಫ್ಲೇಮ್ಡೆ ಒಂದು ಬೇಯ್ಯಾಡು ಅದ ಮುಟ ಒಂತೆ ಪೊರ್ತು ಮುಚ್ಚಿತ್ತೀಕ ಬೇಯರೆ ದೀತಿನ ಚಿಕನ್
ತುಲೆ ಕರೆಕ್ಟ್ ಅದು ಕುದಿ ಬರ್ತದೆ ಬೇಯೊಂದುಂಡು ಕಲ್ಲರ್ಲ ಶೋಕ್ ಬೈತುಂಡು ಗ್ರೀನ್ ಅದು ಇತ್ತೆ ಅನ್ನಕ್ಕೆ ಗರಂ ಮಸಾಲ ಅಂಚನೆ ಪೆಪ್ಪರ್ ಪೌಡರ್ ಬೊಕ್ಕ ಜೀರಿಗೆದ ಪೌಡರ್ ಗೆದ್ದಿದ್ದಿತ್ತೆ ಅವೆಲ್ಲ ಪಾಡುವೆನು ಪಾಡ್ದು ಕರೆಕ್ಟಾಗಿ ಮಿಕ್ಸ್ ಮಲ್ಪೆ ಈ ಥರ ಮಿಕ್ಸ್ ಮಲ್ಪೊಡು ಶೋಪ್ ಮಲ್ಪೊಡು ಮಿಕ್ಸ್ ಆಯ್ನೆ ನಾನು ಒಂಜಿ 2 ನಿಮಿಷ ಮಸಾಲ ತಾಗುನ ಮಟ್ಟ ಬೇಯ್ಯಾಡು 2 ನಿಮಿಷ ಬೇಯ್ಯ ಉಂಡು ಇತ್ತೆ 2 ನಿಮಿಷ ಆಯ್ಬೊಕ್ಕ ಇತ್ತೆ ಯಾನು ಕಡೆದಿಟ್ಟಿನ ಬಾದಾಮಿ ಪಿಸ್ತಾ ಬೊಕ್ಕ ಕ್ಯಾಶ್ಯೋದ ಪೇಸ್ಟ್ಲ ನೆಕ್ಕೆಂ ಪಾಡುವೆ ಪೇಸ್ಟ್ ಪಾಡ್ದಾಯ್ಬೊಕ್ಕ ಯಾನು ಮಿಕ್ಸಿದ ಜಾರಡು ಒಂತೆ ಒರೆದಿತ್ತಂಡು ಅವು ವೇಸ್ಟ್ ಅವರೆ ಬಲ್ಲಿ ಬಂದು ಅವೇ ದಿಕ್ಕದು ಒಂತೆ ನೀರು ಪಾಡೊಂದುಲ್ಲೆ ಇತ್ತೆ ಒಂದೇನು ಕರೆಕ್ಟಾಗಿ ಮಿಕ್ಸ್ ಮಾಡ್ತಂದುಲ್ಲೆ ಈ ಥರ ಮಿಕ್ಸ್ ಮಲ್ತಾಯ್ಬೊಕ್ಕ ಒಂದು 5 ನಿಮಿಷ ಇಂಚನೆ ಬೇಯ್ಯದು ಪೇಸ್ಟ್ ಪಾಡ್ದಾಯ್ಬೊಕ್ಕ ಒಂದು 5 ನಿಮಿಷ ಇಂಚ ಬೇಯಿಂದ ಉಂಡು ಚಿಕನ್ ಪೀಸ್ ಸರಿಯಾದ ಬೇಯ್ದುಂಡು ಇಲ್ಲೇ ಶೋಕಾದ ಬೇಯ್ದುಂಡು ಈತ ಬೇಯಿಂದ ಉಂಡು ಚಿಕನ್ ಇತ್ಯಾನ ಒಂತೆ ಕಸ್ತೂರಿ ಮೆಥಿ ಒಂದೇನು ಪುಡಿ ಮಲ್ತು ಪಾಡುವೆ ಈ ಫ್ರೆಶ್ ಕ್ರೀಮು ನೆಟ್ಟೆನ ಅರ್ಧದಾತು ಪಾಡುವೆ ಅರ್ಧದಾತು ಪಾಂಡ ಉಂಡು ಫ್ರೆಶ್ ಕ್ರೀಮ್ ಪಾಡ್ದಾಯ್ಬಾಗ ನಾನು ಅವರ ಕರೆಕ್ಟಾದ ಮಿಕ್ಸ್ ಮಲ್ಪೇನು ಮಿಕ್ಸ್ ಮಲ್ತದ ಆಯ್ಬಾಗ ಒಂಜಿ ನಿಮಿಷದಾತು ಲೋ ಫ್ಲೇಮಡು ಒಂದೇನು ಬೇಯ್ಪಾವೆ ಆಯ್ಡ್ಬಾಗ ಗ್ಯಾಸ್ ಆಫ್ ಮಲ್ಪೆ ಚಿಕನ್ ಮಲೈ ರೆಡಿ ಆ್ಯಂಡ್ ಇವತ್ತು ಶೋಕಾದ ಕಲ್ಲರ್ ಬೈದುಂಡು ತುಲೆ ಅಂಚನೆ ನಿಗಲಿಗೆ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಕೊರ್ಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ಲ ಮಲ್ಪಲೆ